Jai Shri Ram Madhurigla, welcome to my YouTube channel. ಸೊ ಇನ್ನಿವಿ ಸಂಡೇ ವೀಕ್ ಆಫ್ ಇತ್ತಂಡು ಅಂಚ ಯಾನು ಅಮ್ಮ ಬೊಕ ಅಂಚಿದಿಲ್ಲ ಆಂಟಿ ಬೊಕ ಆರ್ನ ಜೋಕು ಒಡಂಡಲ ಟೆಂಪಲ್ಗೆ ಪೋಯಿ ಇಂದ್ ಡಿಸೈಡ್ ಮಾಡ್ತದ. ಸೊ ಇತ್ತೆ ಕಟೀಲ್ಗೆ ಬೋಡು ಡಿಸೈಡ್ ಮಾಡ್ತ. ಬ್ರೇಕ್ಫಾಸ್ಟ್ ಪೂರ ಆದ್ ಪಿದಾಡ್ದೆ. ಸೊ ಎನ್ನ ಇನ್ನಿತ ಔಟ್ಫಿಟ್ ಇಂಚುಂಡು ಎಂಕ್ ಓಡೆ ಪೋಂಡಲ ಅಂಚನೆ ಮಾರ್ನಿಂಗ್ ಪಿದಾಡ್ ನೆಟ ಯಾನು ಡ್ರೆಸ್ ಪಾಡ್ದಿಪ್ಪೆನೆ ಎಂಕೆ ಕನ್ಫರ್ಮ್ ಇಪ್ಪುಜಿ ಒಂಜಿ ಮುಜಿನಾಲ್ ಡ್ರೆಸ್ ಚೇಂಜ್ ಮಲ್ತೊಂದಿಪ್ಪೆ ಉಂದು ಇಷ್ಟ ಆಪುಂಡು ಉಂದು ಇಷ್ಟ ಆಪುಜಿ. ಸೊ ಫೈನಲ್ ಆದ್ ಉಂದು ಡ್ರೆಸ್ ಪಾಡ್ನ ಅಂದ್ ಫಿಕ್ಸ್ ಆಯ್ನ ಯಾನ್. ಸೊ ಅಂಚ ಎಂಕ್ಲೆಗ್ ಒಂಜಿ ಯೂನಿವರ್ಸಲ್ ಟ್ರೂತ್ ಉಂಡದೆ ಓಡೆ ಪಿದಾಂಡಲ ಎಂಕ್ಲೆಗ್ ಎಂಕಲ್ಡ ಡ್ರೆಸ್ ಇಪ್ಪುಜಿ. ಸೊ ಎಂಕುಲು ಅಂಚನೆ ಅನ್ಸೊಂಡು ಎನ್ನ ಡ್ರೆಸ್ಸೇ ಇಜ್ಜಿ ಪೋಯರೆ. ಸೊ ಗೈಸ್ ಪೂರ ಪಿದಾಡ್ದಾಂಡಿತ್ತೆ ವರ್ಷ ಇದು ಎಂಚ ಬೋಪು ನನಗೆ ಗೊತ್ತಿದ್ದು ಬಲ್ಲ ಬರ್ಸ ಜೋರು ಬರ್ಸ ಮೂಲಿನಿ ಎಲ್ಲ ಮೊಸರು ಕೊಡಿಕೆ ಉಂಡು. ಸಾರಿ ಕೃಷ್ಣ ಜನ್ಮಾಷ್ಟಮಿ ಅಲ್ಲೇ ಅಂಚ ಮೂಲಿನಿ ಮೊಸರು ಕೊಡಿಕೆ ಅವನುಂಡು ಎಂಗ್ಲ ಉಂಡು ಪಾಪ ಉಲ್ಲ ಪೂರ ಚಾಂಡಿ. ಆ್ಯಕ್ಚುಲಿ ನಾನು ಇದು ಔಟ್ಫಿಟ್ಗಳು ತೋರಿಸ್ಬಾರ್ದು ಒಂದು ವೇಲ್ ಬೇತೆ ಟಾಪ್ ಬೇತೆ ಪ್ಯಾಂಟ್ ಬೇತೆ ಕಾಂಬಿನೇಷನ್ ಮಲ್ಪಾಡು. ಒಂದು ಟಾಪ್ ವಿತ್ ಪ್ಯಾಂಟ್ ವಿತ್ ವೇಲ್ ಬತ್ತಿತ್ತು ನನಗೆ ಆನ್ಲೈನಲ್ಲಿ ಪರ್ಚೇಸ್ ಮಾಡ್ತಿದ್ದೇನೆ. ಫುಲ್ ಸೇಮ್ ಕಲರ್ ಪಿಂಕ್ ಕಲರ್ ಇಂಚ ಪಿಂಕ್ ಕಲರ್. ಸೊ ಗೈಸ್ ಎಂಗಳು ತಾರೆ ಹೇರ್ ಸ್ಟೈಲ್ ಪೂರ ಚೇಂಜ್ ಮಾಡ್ತಾ ಅಂಚನೆ ಎನ್ನ ಪಿದಾರ್ದು ಲಾಸ್ಟ್ ಮೂಮೆಂಟ್ ಮುಟ್ಟ ಚೇಂಜ್ ಆಗೋದೇ ಇಪ್ಪುಂಡು ಸ್ಟೈಲ್ಸ್ ಪೂರ. ಸೊ ಯಾ ಚೇಂಜ್ ಮಾಡ್ದೆ ಹೇರ್ ಸ್ಟೈಲ್ ಇಂಚ ಪಾನಿಟೇಲ್ ಮಾಡ್ದೆ ದಾಯ್ ಪಂಡೆ ಇಂಕ ಕುಜಲ್ಲ ಉಣ್ಗಿ ಇಚ್ಚಾಂಡು ಒಂಥರ ಈ ತಿಂಗಳ ಟೈಮಿಂಗ್ಸ್ ಬರ್ತದೆ 9:15 ಆದಿತ್ತಂಡು ಎಂಗ್ಲಿಗೆ ಬಸ್ಸೇ ಬತ್ತಿச்சு. ಬಸ್ ಒಂದು 10-10:30 ಮುಟ್ಟ ಬಸ್ ಬತ್ತಿச்சு. ಸೊ ಬುಕ್ಕಿಂಗ್ ಆಟೋ ಕಾಲ್ ಮಾಡ್ತ ಆಟೋ ಅಡೆ ಬಂದಾಗ ಕರೆಕ್ಟ್ ಟೈಮಿಗೆ ಬಸ್ಲು ಹತ್ತು. ಸೊ ನಮ್ಮ ಆಟೋ ಬಂದಾದಿತ್ತನತ್ತೆ. ಸೊ ಆಟೋ ಬರ್ತಂದೆ ಬತ್ತ ಒಂಜಿ ಗೌರ್ಮೆಂಟ್ ಬಸ್ ತಿಕ್ಕಂಡು ಅವೆಟ್ಟು ಪೋದು ನಮ್ಮ ಗೌರ್ಮೆಂಟ್ ಬಸ್ ಇಟ್ಟು ಬಿ ಸಿ ರೋಡ್ ಹಿಡ್ದು ನಮಕ್ ಫಸ್ಟ್ ಪೊಳಲಿ ಬೋಡಿತ್ತಲ್ಲ. ಸೊ ಕಟೀಲ್ ಪೊಳಲಿ ಪೋನಾಗ ಫಸ್ಟ್ ಪೊಳಲಿ ಪೋದು ನೆಕ್ಸ್ಟ್ ಕಟೀಲ್ ಪೋಡಿಗೆ ಅವು ಒಂದು ಸಂಪ್ರದಾಯಕ್ಕೆ. ಸೊ ಅಂಚದ್ ನಾವು ಫಸ್ಟ್ ಪೊಳಲಿ ಪೋಡಿತ್ತು. ಪೊಳಲಿ ಟೆಂಪಲ್ ರೀಚ್ ಆಯ್ತು. ಪೊಳಲಿ ಟೆಂಪಲ್ ಹೋದು ಕೈ ಮುಗಿದು ಪೂರ ಆಂಡ್ ಅವ್ಲು ಪೂಜೆ ಪೂರ ಆದ ಬೊಕ್ಕ ಇಲ್ಲಿ ಒನಸ್ ಮಲ್ತೀಸ ನೆಕ್ಸ್ಟ್ ಎಂಗ್ಲ ಕಟೀಲ್ ಬಾರಿ ಇತ್ತನತ್ತೆ. ಸೊ ಅವಳೇ ಒನಸ್ ಮಲ್ಪೊಳಿಂದು ಎಂಕಲು ಕಲ್ತು ಬತ್ತ ತಿಕ್ಕಂಡು ನೆಕ್ಸ್ಟ್ ಎಂಕ್ಲೆ ಕೈಕಮ್ಮ ಮುಟ್ಟ ಅವಳು ಒಂಜಿ ಫ್ರೀ ಬಸ್ ಇತ್ತು ರೋಡ್ ಸರಿ ಇಚ್ಚಾಂಡಿಗೆ ಒಂಜಿ. ಸೊ ಅಂಚ ತಕುಲೆ ಎಂಕ್ಲೆನ ಕೈಕಂಬ ಬುಡಿಯರು ಅಂಚ ಅಲ್ತಿರ್ದು ಎಂಕುಲು ಡೈರೆಕ್ಟ್ ಇತ್ತೆ ಕಟೀಲ್ಗೆ ಪೋಂದುಲ್ಲ. ಎಂಕೆಂಚ ಅನ್ಕೋತಾನೆ ಎಕ್ಸ್ಪೀರಿಯನ್ಸ್ ಈ ಜಾತ್ರೆ ದೀಪಣದ ಏನು ಬ್ರೇಕ್ ಡ್ಯಾನ್ಸ್ ಒಂದು ದೀಪಣ ಬ್ರೇಕ್ ಡ್ಯಾನ್ಸ್ ಐಟು ಎಂಗ್ಲು ಮಡಿಕೇರಿ ಬರ್ತೈತೆ ರೀಚ್ ಆಯ ಮಡಿಕೇರಿ ತುಲೆ ಪಚ್ಚ ಪಚ್ಚ ದೋಜ. ಸೊ ಫೈನಲಿ ನಮ್ಮ ಕಟೀಲ್ಗೆ ರೀಚ್ ಆಯ. ಆಲ್ರೆಡಿ ಲೇಟ್ ಆದಿತ್ತು ಮಸ್ತ್ ಎಂಕಲಲ್ಲಿ ಬಂದಾಗ ಬೊಕ್ಕ ಪೂಜೆ ಪೂರ ತೂದು ಎಂಕ್ಲೆಗ್ ಗರ್ಭಗುಡಿದಲ್ಪ ಮಸ್ತ್ ಜನ ಇತ್ತೇರು. ಬಟ್ ಆಂಡಲ ಆರು ವರ್ಷ ಇಲ್ಲ ಪೊಳಲಿ ಡಾವಡು ಕಟೀಲ್ ಡಾವಡು ದೇವೇರು ಒಂಜಿ ಕರೆಕ್ಟ್ ತೋಜಿದೇರು ತುಯ್ಯರೆ ಅವೊಂಜಿ ಮಸ್ತ್ ಖುಷಿ ಆಂಡು. ಬೊಕ್ಕ ಕಟೀಲ್ಲ ಪೋಂದೆ ಮಸ್ತ್ ಟೈಮ್ ಆಯ್ತು. ನಾನು ಎಲ್ಲಿ ಪೋನ ನೆನಪೋತಿ ಪೊಳಲಿಗೋರ ಡಿಗ್ರಿಡೋರ ಪೋದಿತ್ತೆ. ಬಟ್ ದೇವೇರನ್ನ ಆತ ಕರೆಕ್ಟ್ ಅದೇ ನಾನು ನೀಯದಿದ್ನ ಬೊಕ್ಕ ಕಟೀಲ್ಲಾತು ನೀನು ಕರೆಕ್ಟ್ ತುಯ್ಯರ್ ದಿಕ್ಕಣೆ ಎಂಕ ಮಸ್ತ್ ಖುಷಿ ಆಂಡು. ಬೊಕ್ಕ ಫೈನಲಿ ಎಂಕ್ಲೆ ಮಸ್ತ್ ಕ್ಯೂ ಇತ್ತಂಡು ಒನಸುಗ್ಲ. ಸೋಗುಲ್ಲಾರ
ಬಡಾಬುಡು ಸತ್ಯ ಸೊ ಅಂಚ ಪೂರ ಪೋದು ಬೊಕ್ಕ ಒನಸ್ ತಿಕ್ಕುಡು ಒನಸ್ಲ ಮಸ್ತ್ ಖುಷಿ ಆಂಡ್ ಶೋಕ್ ಇತ್ತುಂಡು ಒನಸ್ ಬೊಕ ಇಂಡ್ಲ ಮಸ್ತ್ ಬಡಲ ಒಂದಿತ್ತಿನ ದುಂಬೆ ಬೊಕ ದೇವಸ್ಥಾನದ ಒನಸ್ ಶೋಕ್ ಇಪ್ಪುನತೆ ಒಂದು ಖುಷಿ ಆಪುಂಡು ದೇವಸ್ಥಾನದ ಒನಸ್ ಉಂಡ್ರೆ ಸೊ ಅಂಚ ಒನಸ್ ಪೂರ ಆದ್ ಬೊಕ ಎಂಕುಲು ಆನೆ ದಡೆ ಲಕ್ಷ್ಮೀ ದಡೆ ಪೋದು ರಿಟರ್ನ್ ಬರ್ತಾ ಸಿತ್ತು ಬರ್ತೀನ ಟೈಮ್ 7 ಗಂಟೆ ಆಜ್ ಮುಕ್ಕಾಲಾಂಡಮ್ಮ ಮಸ್ತ್ ಟಯರ್ಡ್ ಆತನು ಬಸ್ಸಿಗೆ ವೆಯ್ಟ್ ಮಾಡ್ಬೋಣ ಅವಳು ಎಂಗ್ಲು ಬೊಡಾಲಿ ಪೋಯ್ತು ಅವಳು ಒನಸ್ ಮಂತೀಜ್ ಬೊಕ್ಕ ಕಟೀಲ್ ಪೋತು ಅವಳು ಪೂಜೆ ಆದ್ ಬೊಕ್ಕ ಒನಸ್ ಮಂತಿನ ಬಟಾಟ್ ಲೋಕ ಜಂಕ್ ಅಂಚನೆ ಇಂಕ ಬಂಜ್ಬೇನೆಲ್ಲ ಸ್ಟಾರ್ಟ್ ಆಂಡ ಅವಳು ಒನಸ್ ಮಂದಾನೆ ಬೊಕ್ಕ ಭತ್ತ ಬೊಕ್ಕ ಸೊ ಪೋದು ಒಂಜಿ ಭತ್ತ ಗೈಸ್ ಓಕೆ ಇಂಥ ವಿಡಿಯೋ ಈತೆ ಜಾಸ್ತಿ ಇಂಕ್ ವಿಡಿಯೋ ಮಲ್ಪರ ಆಯ್ತು ಟೆಂಪಲ್ ಪೋನಾಗ ಅವಳು ಅಲೌಡ್ ಇಪ್ಪುಜಿ ಬೊಕ ಏನೋ ಗಮ್ಮ ಜನ ಇಪ್ಪೇರು ಸೊ ಖಾಲಿ ಒಂಜಿ ಕ್ಲಿಪ್ ಪೋಯಿನ ಕ್ಲಿಪ್ಸ್ ಪೂರ ಪಾಡ್ದೆ ಲೈಕ್ ವಾಯ್ಸ್ ಓವರ್ ಕೊಡ್ದು ಏನಂತ ಪಾಡ್ದು ನಾತ್ ಅಪ್ಲೋಡ್ ಬಂದಿನ ಸೊ ವಿಡಿಯೋ ಎಡ್ಮುಟ್ಟ ತಿನ್ನಕ್ಲೆ ಥ್ಯಾಂಕ್ಸ್ ಆ್ಯಂಡ್ ವಿಡಿಯೋ ಇಷ್ಟ ಆದಿಪ್ಪು ನಿನ್ವೆ ಇಷ್ಟ ನಂದು ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಓಕೆ ಗೈಸ್ ಬಾಯ್